ಮೇಕಪ್ ಪಾರ್ಲರ್ ದಕ್ಲೆಡ ಪನ್ರೆ ಬುಕ್ ಮನ್ಪೆರೆ ಪೋಂದುಲ್ಲೆ 199 ಆದಿಪ್ಪ ಬಟ್ ಶೋಕುಂಡದ ಮೂಲು 299 ಪರ್ಚೇಸ್ ಮಾತ hi guys, welcome back to my YouTube channel. ಮಾತೆರ್ಲೆ ಎಂಚೊಲ್ಲಾರೆ ಯಾನಂತ ಮಸ್ತ್ ಹುಷಾರಲ್ಲೆ ಇನಿ ಪೇಂಟೆಗ್ ಪೋಂದುಲ್ಲೆ ಯಾನ್ ಪುತ್ತೂರುಗು ದಾಯೆ ಪಂಡ ಐನತ್ ಬೇಗಡೆ ಎಂಕ್ಲೆನ ಒಂಜಿ ಫಂಕ್ಷನ್ ಉಂಡು ಅಂಚಾದ್ ಮೇಕಪ್ಗ್ ಪಾರ್ಲರ್ ದಕ್ಲೆಡ ಪನ್ರೆ ಬುಕ್ ಮನ್ಪೆರೆ ಪೋಂದುಲ್ಲೆ ದಾದ ಫಂಕ್ಷನ್ ಮಂತ ಪನ್ಪುಜಿ ನಿಕ್ಲೆಗ್ ಸರ್ಪ್ರೈಸ್ ಬೊಕ ದಾದ ಪಂಡ ಎನ್ನ ಫ್ಯಾಮಿಲಿ ದಕ್ಲೆಗ್ ಎನ್ನ ಫ್ರೆಂಡ್ಸ್ ನಕ್ಲೆಗ್ ಪೂರ ಗೊತ್ತುಂಡು ಅಕ್ಲ್ ಕಮೆಂಟ್ ಮಂತ್ ಪನೊಡ್ಚಿ ದಾದ ಫಂಕ್ಷನ್ ಪಂಡುದು ಏರೆಗ್ಲ ಗೊತ್ತಾಪುನ ಹೊಡ್ಚಿ ಓ ಸರ್ಪ್ರೈಸ್ ಆದ್ ಇಪ್ಪಡ್ ತುಲೇನಿ ಬರ್ಸನೆಜ್ಜಿ ದೊಂಬುಂಡು ಫುಲ್ ಅಂಚಾದ್ ಪಿದಾಡಿ ಅಂಕಲ್ ಪೇಂಟಿಗೆ ಬೊಕ್ಕ ರಿಲಯನ್ಸ್ಗೆ ಬಾರುಂಡು ರಿಲಯನ್ಸ್ ದಾದ ಮತ್ತ ಇಪ್ಪುಂಡು ಏತ್ ರೇಟ್ ಮತ್ತೆ ತೋಯ್ಪವ ನಿಕ್ಲೆಗ್ ತೂವೊಲಿ ಇತ್ತೆ ಎಂಕುಲು ಬಸ್ ಸ್ಟ್ಯಾಂಡ್ ಉಲ್ಲ ಪಾರ್ಲರ್ಗೆ ಬತ್ತ ನಾನು ಬುಕ್ ಮಂತುದು ನಮ್ಮ ರಿಲಯನ್ಸ್ ಪೋಪುನಕುಲು ತುಲೆ ಮುಲ್ಪಲ ಚಪ್ಪಲ್ಸ್ ಉಂಡು ಇಂದು ಪೊಸ ಸ್ಟೈಲಾ ಅದ ಇತ್ತೆಡೆ ತೂತಿಜೆ ಏತಿ ಮುನ್ನುದ ಮೂಲು ಬಾರ್ದಿರು ನೆಟ್ಟು ಮುನ್ನೂರು 199 199 ಆದಿಪ್ಪ ಬಟ್ ಶೋಕುಂಡದ 299 ಅಲ್ಪ ಪಾರ್ದಿರಂಡೆ ಖಾತೆ ಒಂದು 299 ಅಂಚನೆ ಒಂದು ಮುಲ್ಪದ ಇಡೆ ಬುಡ್ತುನೆ ಅಡೆ ಬುಡ್ತುನೆ ಚೇಂಜ್ ಉಂಡು ಅತ್ತಂದು ಅಂಚನ ಇದು 300 ದಾನಿಲ್ಲೇನ ಪೊನ್ನುಲ್ಲೇನ ಮಿಕ್ಸ್ ಉಂಡು ಒಂದು 200 ಬಿಜ್ಜಿ ಅದಾಯ್ತಾನೆ ಸ್ವಲ್ಪ ಗ್ರಿಪ್ ಹೋಗಿ ಈ ಚಪ್ಪಲ್ಗೆ ಇತ್ತು ಇದು ಜೋಕ್ಲೇನ 299 ಪಾರ್ದು 299 299 ಮೂಲು ಶೂಸ್ ಉಂಡು ಒಂದು 199 ಶೂ ಪೂರ ಉಂಡು ತುಲೆ ಮೂಲು ಬ್ಯಾಗ್ಸ್ ಪೂರ ಉಂಡು ಎಕ್ ರೇಟ್ ತುಲೆ 5000 7000 ಮೂಲು ಉಂಡು ಹಿಂಗೆ ಸತ್ಯ ಬಾಜಲ ಒಂದುಂಡು ಮೂಲು ಜ್ಯೂಸ್ ಇತ್ತೀರು ಪರ್ಕಾನ ಒಂದುಂಡು ಜ್ಯೂಸಿ ಮೂಲು ಬ್ಯಾಗ್ ತಲೆ 3000 ಶೋಕುಂಡು ಬ್ಯಾಗ್ ರೇಟ್ ಭಯಂಕರ ಮೆನ್ಸ್ ಟೀ ಶರ್ಟ್ ಉಂಡು 300 ರೂಪಾಯಿ ಇತ್ತು ಇದು 399 399 ಆತಿಂದು ಇಚ್ಚಿ ಮೆಟೀರಿಯಲ್ ಬೊಕ್ಕ ಮೂಲು ಬೈ 1 ಗೆಟ್ 1 ಫ್ರೀ ಮೂಲು 299 ಇದೊಂದು ಟಾಪ್ಸ್ 399 ಮೊಲ್ತುಲೆ ಶೂ ಉಂಡು 399 ಉಂಡು ಇದು 299 ಸ್ಟೈಲ್ ಒಂಥರ ಸೊಪ್ಪು ಕುಂಟು ಚೇಂಜ್ ಉಂಡು ಇದು 399 ಅಲ್ಪ ದೀತಿನ ಪಾರ್ದಿನ ಮೂಲು 299 ಜೀನ್ಸ್ ಟಾಪ್ ತುಲೆ 499 ಇದು ಶೋಕುಂಡು ಕಲರ್ ತುಲೆ ಮೂಲು ಮಾತ್ರ ಜಾಸ್ತಿ ರೇಟ್ ಎಡ್ದು ಡಿ ಮಾರ್ಟ್ ಅವು ನಮ್ಮ ಡಿ ಮಾರ್ಟ್ ಕಮ್ಮಿ ಕಮ್ಮಿ ಇತ್ತು ಬಟ್ ಮೂಲು ಕಾಸ್ಟ್ಲಿ ತುಲೆ ಮೂಲು ಟೀ ಶರ್ಟ್ ಉಂಡು 249 ಮೂಲು ಒಂಜಿ ಇದು ಎಮ್ ಸೈಜ್ ತಿರ್ತದೆ ಅಮ್ಮ ಮಣ ಮಲ್ಲ ಉಂಡು ಶೋಕೊಂಡದ ಇಲ್ಲ ಶೋಕ್ ಶೋಕದ ಉಂಡು ಟೀ ಶರ್ಟ್ ಬಟ್ ರೇಟ್ ಜಾಸ್ತಿ ಉಂಡು ಒಂದು ಶರ್ಟ್ ಶೋಕ್ ಉಂಡು 799 ಬಾಯ್ಸಿನ ಶರ್ಟ್ 299 ಉಲು ಪ್ಯಾಂಟ್ ಉಂಡು ಬಾಯ್ಸಿನ 700 499 ಶರ್ಟ್ಗೆ 799 ಇದು 599 ಇನ್ನೊಂದು ಶರ್ಟ್ ತುಲೆ ಹೊಸ ಸ್ಟೈಲ್ ನೆಟ್ ಕಲರ್ ಉಂಡು ಗ್ರೀನ್ ಏತ್ ರೇಟ್ ಕಮ್ಮಿ 799 ನಮ್ಮ ಮುರೇನಿ ಓಪನ್ ಬೇರೆ ಪಂಡಿದೆ ಕಾರ್ಗೋ ಕಾರ್ಗೋ ಅವಿಜ್ಜ ಅಂತ ತುಲೆ ಏತ್ ರೇಟ್ ಉಂಡು ಪಂಡದು ಸೇಮ್ ನೈಟ್ ನಮಿತ್ತೆ ಫಸ್ಟ್ ಫಿಫ್ತ್ ಫ್ಲೋರ್ ಹೋದ್ರಕ್ಕ ಇತ್ತೆ ಇತ್ತೆ ಫಸ್ಟ್ ಫ್ಲೋರ್ ಅದ ಇದು ಸೆಕೆಂಡ್ ಫ್ಲೋರ್ ಇಂದು ಫಸ್ಟ್ ಫ್ಲೋರಿಗೆ ಹೋಯ್ತೆ ಫಸ್ಟ್ ಫ್ಲೋರ್ ಹಿಡ್ದಾದ ಮಂಜೂರು ಕಲರ್ ತೂಲೆ ಈ ಸಾಬೂನು ಭಾರಿ ಎಡ್ಡೆ ಉಂಡಿಗೆ ಎಡ್ಡೆ ಪರಿಮಳ ಉಂಡು 90 ರೂಪೀಸ್ 99 ನೆಟ್ 90 ನೆಟ್ ಬೇತೆ ಬೇತೆ ಫ್ಲೇವರ್ಸ್ ಉಂಟು ಇದಕ್ಕೆ ಜಾಸ್ತಿ ಅಂದ್ರೆ ಕಮ್ಮಿ ಉಂಟು 225 ಮತ್ತು ಮೋಜಕ್ಕೂ 225 ಇದು ಹೊಸ ಸಾಬೂನು ಕಾಮೆ ಏತ್ ರೂಪಾಯಿ 235 25% ಆಫ್ 50% ಆಫ್ ಬರೋ ಶ್ಯಾಂಪು ಆತು ಅಂದ ಒಂದು ಬಾಡಿ ಲೋಷನ್ ಬಾಡಿ ಲೋಷನ್ ಒಂದು ಪೂರ ಬಾಡಿ ಲೋಷನ್ ಹ್ಞೂ ನೂರು ಬತ್ತಿಯತ್ತ ಹ್ಞೂ ತುಲೆ ಮ್ಯಾಗಿ ತುಲೆ ಓ ವೆರೈಟಿ ವೆರೈಟಿ ಉಂಡು ದುಂಬು ತಾಪ್ರ ಕೈಪಾಡಿ ಅಂಕಿತ ಕೈಪಾರ್ ಬಾಂದು ಕೆಲವೊಂದು ಬೈ 1 ಗೆಟ್ 1 ಫ್ರೀ ಇದಕ್ಕೆ 15 ರೂಪಾಯಿಗೆ ದಾದಾ ಸೂಪ್ಗೆ ತುಲೆ ಮುಲ್ ಫುಲ್ ಶ್ಯಾಂಪು ದಿತ್ತೇರು ಸಾರಿ 15 ರೂಪಾಯಿ ಆಯ್ತು 15 ರೂಪಾಯಿ ಸೇವ್ ಮನ್ಪೊಡು ರೂಪಾಯಿ ಸೇತು 45 ಇಂದು ತುರಂಜಿ ಹೊಸ ಮ್ಯಾಗಿ ನೆಲ ವರಸುನ ಏತ್ ರೇಟ್ ರೇಟ್ ಇಂಕ್ಲ ಗೊತ್ತಿತ್ತು ಬೈ 1 ಗೆಟ್ 1 ಫ್ರೀ ಇಂದು ಮೊಲ್ತುಲೆ ಫುಲ್ ಪಾತ್ರೆ ಉಂಟು ಮುಲ್ತುಲೆ ಗೊಬ್ಬುನ ಮತ್ತೆ ಮುಲ್ತುಲೆ ಕಾರ್ ಸೂಪರ್ ಉಂಟು ಫಸ್ಟ್ ಜಾತಿ ರೇಟ್ ಇಂಚಿನ ರೇಟ್ ಬರ್ದಿತ್ತು 699 ನಿಕ್ಕನು ಕೊತ್ತಂಬರಿ ಯಾಕೆ ಆಯ್ತಾ ಹೇರ್ ಡ್ರೈಯರ್ ಬ್ಯಾಗ್ ಬರೋದು 999 ಇದು 1199 ಮೂಲು ಒಂದು ಬೆಡ್ಶೀಟ್ ಅನ್ನು ಬೆಡ್ ಕವರ್ ಎದುರು ಒಂದು ತುಲೆ 99 ಮೂಲು ಇದು ಬೆಡ್ ಕವರಾ ಬೆಡ್ಶೀಟ್ಗೆ bedsheet bed cover buy any one get any two ಫ್ರೀಗೆ ಮೂಜಿದ ತೊನಲ್ಲಿ ಕಾಲು ನಾಲ್ಕು ತುಲೆ ಪಾವಾ ಸ್ಟೈಲ್ ಉಂಟು ಸ್ವಲ್ಪ ತುಂಬಿದ್ದ ಜ್ಯೂಸ್ ಉಂಟು ಅವಿದ್ದೆತ್ತು ಸ್ವಲ್ಪ ತುಂಬಿಂದದಿತ್ತು ನೋಡಿ ಸೇವ್ ನಲ್ಪ ತುಂಬಿಂದೇ ಇತ್ತು ಮಲ್ಲ ಉಂಡು ಶೋಕ್ ಶೋಕ್ದುಂಡು ಬಕೆಟ್ ಸ್ಟೈಸ್ ಉಂಡು ಇಂದು ಫ್ರೂಟ್ಸ್ ಪೂರ ಕ್ಲೀನ್ ಮನ್ಪುನ ಈ ಶೋಕ್ ಉಂಡು bottle buy one get one free rate ಇತ್ತು 50 ರೂಪಾಯಿ. ಟುಡೇ ಗ್ರೌಂಡ್ ಫ್ಲೋರ್ ಸರ್ ಪೂರ ತಿಂಗಳ ಫಸ್ಟ್ ಫ್ಲೋರ್ ಆಣಿತ್ತು ತಿರ್ಪು ಪೋಯಿ ನಮ್ಮ ಫ್ರೂಟ್ಸ್ ಪೂರ ಉಂಡು ನೆಕ್ಸ್ಟ್ ಹಂಚಿಡು ತರಕಾರಿ ಉಂಡು ಸ್ವಲ್ಪ ಕೇಕ್ ಮತ್ತೊಂದು ತೋಲೆ ಮುಳ್ಳು ಚಾಕ್ಲೇಟ್ಸ್ ಪೂರ ಉಂಡು ಮುಳ್ಳು ಜ್ಯೂಸ್ ಉಂಡು ಇದಕ್ಕೆ ಆಫರ್ ಉಂಟು buy one get one free ಮತ್ತು ನಲ್ಪ ಅಂಡ ಎಲ್ಪ ರೂಪಾಯಿ ಈತ್ ಮಲ್ಲ ಮಲ್ಲೇಜ್ ಮುಳ್ಳು ರಸ್ಕ್ ಬ್ಯಾಗ್ ಉಂಡು ಏತು 290 ಕೊಡೆಲ ಉಂಡು ಮೂರ್ತುಲೆ buy one get one free ಇಂಕ್ ಒಂದಿಷ್ಟ ಅಂಡು ಒಂದು ತೊಂದು ಅನ್ತೀನಿ ಬಟ್ 40 ರೂಪಾಯಿಗೆ ಬೊಚ್ಚಿನ ಪರ್ಚೇಸ್ ಮಾತಾಡ್ತೀನಿ ಇಲ್ಲ ಇಂಕ್ಲೊಂಜಿ ನೂಡಲ್ಸ್ ಆರ್ಡರ್ ಅಂತದ ಎರಡು ನೂಡಲ್ಸ್ ದಾಯ್ತ ಮಿಂಟ್ ಮಿಂಟ್ ಸೋಡಾಗೆ ಎಂಚೊಂದು ಬೇಕು ಇದು ಲಿಚ್ಚಿ ಲಿಚ್ಚಿ ಮಿಲ್ಕ್ ಶೇಕ್ ಮಿಲ್ಕ್ ಶೇಕ್ ಲಿಚ್ಚಿ ಇದಾಯ್ತಾ ಜ್ಯೂಸ್ ಜ್ಯೂಸ್ ಲಿಚ್ಚಿ ಸೋಡಾ ಪಿಸ್ತಾ ಐಸ್ ಕ್ರೀಮ್ ತುಲೆ ಏಟ್ ಬಿಲ್ಲ ಇಂಕ್ಲು ಪೋದು ಬತ್ತ ಪೇಂಟೆಗ್ ಈತೇನಿತ್ತ ವ್ಲಾಗ್ ಇಷ್ಟ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪಂದು ವೀಡಿಯೋ ತೊಗೊಂಡಿಪ್ಪನಾಗ್ಲ ಆಯ್ನತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ನೆಕ್ಸ್ಟ್ ವೀಡಿಯೋಗೋಸ್ಕರ ವೇಟ್ ಮಾಡ್ತಾನೆ. ಬಾಯ್ ಬಾಯ್.